ಹಲೋ. ಹಾಂ, ಯಾನು ತೊಗೊಟ್ಟುಡ್ದು ಬಾದೇರ್ನು ಈರೊಂಜಿ ಆ್ಯಡ್ ಕೊಡ್ದಿತ್ತಾರತ್ತೆ ಸರ್. ವ್ಯಾಕೆನ್ಸಿ ಉಂಟು ಪಂಡು ಯಾನ್ ಫ್ರೆಶರ್ ಸರ್. ಹಾಂ ಹಾಂ, ಓಕೆ. ಎಂಕ್ಲೆಗ್ ಸಾರಿ ಸರ್, ಎಂಕ್ಲೆಗ್ ಪಂಡ ಎಕ್ಸ್ಪೀರಿಯನ್ಸ್ ದಕ್ಕಲೇ ಬೋಡಿತ್ತು, ಇರೆಗ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಾರ್ತೆ. ಓಕೆ, ಸಾರಿ, ಥ್ಯಾಂಕ್ ಯು. ಹಲೋ, ಯಾನ್ ತೊಗೊಟ್ಟುಡ್ದು ಬತ್ತೇರ್ನು ಸರ್. ಈರೊಂಜಿ ವ್ಯಾಕೆನ್ಸಿ ದ ಆ್ಯಡ್ ಮಾಡ್ದಿತ್ತಾರತ್ತೆ, ಯಾನ್ ಫ್ರೆಶರ್ ಸರ್. ಓಕೆ, ಸಾರಿ ಸರ್, ವಿ ಹೈರಿಂಗ್ ಓನ್ಲಿ ಎಕ್ಸ್ಪೀರಿಯನ್ಸ್ಡ್ ಕ್ಯಾಂಡಿಡೇಟ್. ಓಕೆ ಓಕೆ, ಥ್ಯಾಂಕ್ ಯು. ಹಲೋ, ನಮಸ್ಕಾರ ಸರ್. ಈರೊಂಜಿ ಆ್ಯಡ್ ಮಾಡ್ದಿತ್ತಾರತ್ತೆ, ವ್ಯಾಕೆನ್ಸಿ ಉಂಟು ಬಂದು ಯಾನ್ ತೊಗೊಟ್ಟುಡ್ದು, ನಾನು ಫ್ರೆಶರ್. ಹಲೋ. ಹಾಂ, ನಮಗೆ ಎಕ್ಸ್ಪೀರಿಯನ್ಸ್ ಇದ್ದವರು ಬೇಕು ರೀ. ನೀವು ಎಕ್ಸ್ಪೀರಿಯನ್ಸ್ ಇಲ್ಲಲ್ಲ, ನಮಗೆ ಎಕ್ಸ್ಪೀರಿಯನ್ಸ್ ಇದ್ದವರು ಬೇಕು, ಆಯಿತಾ? ಓಕೆ. ಹಾಂ, ಹಲೋ, ಒಂದು ತೊಗೊಟ್ಟುಡ್ದು ಬಾತೇನು ಸರ್. ಈರೊಂಜಿ ಆ್ಯಡ್ ಕೊಡ್ದಿತ್ತಾರತ್ತೆ, ಅಂಚೆ ಕಾಲ್ ಮಾಡ್ತೀನಿ. ವ್ಯಾಕೆನ್ಸಿ ಉಂಟ ಬಂತು, ಯಾನ್ ಫ್ರೆಶರ್ ಸರ್. ಹಾಂ ಸರ್, ಈರೆಗ್ ಎಕ್ಸ್ಪೀರಿಯನ್ಸ್ ಇಜ್ಜತೆ, ಎಂಕ್ಲೆಗ್ ಎಕ್ಸ್ಪೀರಿಯನ್ಸ್ ಇತ್ತು ನಕ್ಲು ಬೋರ್ಡ್ ಸರ್. ಓಕೆ. ಎಂಚಿನ ಅವಸ್ಥೆ ಮಾರೆ, ಕುಡ್ಲಡೊಂಜಿ ವ್ಯಾಕೆನ್ಸಿ ಇಜ್ಜಿ ಮಾರೆ. ಊರ್ದಕ್ಲಿಗೆ ಎನ್ನಾಗ ಓಲ್ಡ್ ವ್ಯಾಕೆನ್ಸಿ ಇಜ್ಜಿ ಮಾತ್ರ ಎಕ್ಸ್ಪೀರಿಯನ್ಸ್ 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 ಇದೇದಕ್ಕೆ ಮಾತ ಪುಟ್ಟಿಲಕ್ಕನೆ ಎಕ್ಸ್ಪೀರಿಯನ್ಸ್ ಆದ ಹುಟ್ಟೂರ ಅಕ್ಕ ಎಲ್ಲ ಸೋಗುಡ್ದು ಊರ್ದಕ್ಲಿಗೆ ಎಕ್ಸ್ಪೀರಿಯನ್ಸ್ ಅಕ್ಲೇಂಜಿನ ಪುಟ್ಟಿಲಕ್ಕನೆ ಎಕ್ಸ್ಪೀರಿಯನ್ಸ್ ಆದ ಬರ್ಪೇರ.